ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು ಪಾಕ ಜನತಾ ರೇಷನ್ ಕಾರ್ಡ್ ದೆತ್ತುಪಾಡ್ನೇಕ್ ಕಾರ್ಡುದಾರರೆಡ್ದು ಭಾರಿ ವಿರೋಧ ಹೊಸ ಕಾರ್ಡ್ಗೂ ಮಾತಿರ್ಲ ಅರ್ಜಿ ಕೊರೋಡಿ ಲೋಪದೋಷ ಸರಿ ಮಲ್ಪರೆ ಕ್ರಮ ದೆತ್ತೊಂದುಂಡು ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಬ್ರಹ್ಮಾವರುಡು ವಿಶಾಲ ಗಾಣಿಗ ಪನ್ಪುನರಿನ ಕೇರ್ನ ದುಷ್ಕರ್ಮಿಲು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಸಮಾಜ ಸೇವೆ ಮೆಚ್ಚುಗೆದ ಸಂಗತಿ ಆವಂಜೇಡು ದಶಕತಾಸುದ ಯಕ್ಷಗಾನ ತಾಳಮದ್ದಳಿ ಮುಗಿತಲ ಕಾರ್ಯಕ್ರಮಟ್ಟು ಉಮಾನಾಥ ಕೋಟ್ಯ ಇಂದ್ರಜೀತು ರಕ್ತಬೀಜಾಸುರ ಕೌಂಡ್ಲಿಕ ಬಣ್ಣದ ವೇಷಲೆಡು ಪುಗಾರ್ತೆ ಪಡೆಯಿನ ಹಿರಿಯ ಕಲಾವಿದರು 78 ವರ್ಷ ಪ್ರಾಯುಡು ತೀರ್ನ ಸಂಪಾಜೆ ಶೀನಪ್ಪ ರೈ ನನವಂಜನೆಂಪು ದಕ್ಷಿಣ ಕನ್ನಡ ಜಿಲ್ಲೆಡೋರ್ಮೆದ ಹೊಸ ರೇಷನ್ ಕಾರ್ಡ್ಲೆಗ್ ಅರ್ಜಿ ಸಂದಾವನ ದೆತ್ತೊನ್ನ ಕಾರ್ಯ ಶುರುವಾತಂಡ ಈದುಂಬು ಪಾಕ ಜನತಾ ಕಾರ್ಡ್ ದೆತ್ತುಪಾಡ್ನ ಬಗೆಟ್ ಬಾರಿ ಏವ್ರ ತೋಜಿತಂಡ ಮರುಳಿದ ರಾಮದಾಸ ಕಿಣಿ ಇಲಾಖೆದ ಕ್ರಮಕ್ಕೂ ವಿರೋಧ ತೋಜಾದೆರ ಈ ಮಾತ ಬಗೆಟ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಕೆಡಿಪಿ ಸಭೆಟ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಅಭಿಪ್ರಾಯ ತೆರಿಪಾದೆರ ರೇಷನ್ ಕಾರ್ಡ್ ಡಾತಿನ ಲೋಪದೋಷ ಸರಿ ಮಲ್ಪರೆ ಕ್ರಮ ದೆತ್ತೊಂದುಂಡು ದೆತ್ತುಪಾಡ್ದಿನ ಮಾತ ಕಾರ್ಡ್ಲೆಗ್ ಪೊಸತ್ ಮಲ್ಪರೆ ಅರ್ಜಿ ಕೊರುಲಿಂದ್ ಪಂತೆರ ದಕ್ಷಿಣ ಕನ್ನಡ ಜಿಲ್ಲೆಡೋರ್ಮೆಡ್ ಹೊಸ ರೇಷನ್ ಕಾರ್ಡ್ಲೆಗ್ ಅರ್ಜಿ ಪಾಡುನ ಕಾರ್ಯ ಶುರು ಮಲ್ತದಂಡ ಆಂಡ ಈದುಂಬು ಪಾಕ ಜನತಾ ರೇಷನ್ ಕಾರ್ಡ್ಲೆನ್ ಸರಕಾರ ಹೊರಡ್ದೊರನೆ ದೆತ್ತುಪಾಡ್ದು ಸಾರಗಟ್ಲೆ ಜನ ಇಲಾಖೆದ ಕ್ರಮಕ್ಕೂ ಏವ್ರ ತೋಜಾದಿತ್ತೆರ ಕುಡ್ಲ ಮರುಳಿದ ಕಿನೀಸ್ ಕಾಟೇಜ್ದ ರಾಮದಾಸ ಕಿಣಿ ಅರೆನ ಎಪಿಎಲ್ ಕಾರ್ಡ್ ದೆತ್ತುಪಾಡ್ನೆಕ್ ಏವ್ರ ತೋಜಾದೆರ ಎನ್ನ ರೇಷನ್ ಕಾರ್ಡ್ ಕ್ಯಾನ್ಸಲ್ ಮಲ್ತದೆರ ಎನ್ನ ಎಡ್ರೆಸ್ ಬದಲಾತನಂದು ಕಾರಣ ಕೊಡ್ತೆರ ಆಂಡ ಎನ್ನ ಎಡ್ರೆಸ್ ಬದಲಾತಜಿ ಆಧಾರ್ ಕಾರ್ಡ್ ಡ್ರೈವಿಂಗ್ ಲೈಸೆನ್ಸ್ ಸೀನಿಯರ್ ಸಿಟಿಜನ್ ಕಾರ್ಡ್ ಪ್ರೂಫ್ ಇಲ್ಲಗ ಕರೆಂಟ್ ಒದಗಾಯಿನ ಎಡ್ರೆಸ್ ಮಾತ ಒಂಜೇ ಜಾಗಿದ ಪುದರುಂಡು ಅಂಡ ಇತ್ತೆ ಹೊಸ ಕಾರ್ಡ್ಗ್ ಅರ್ಜಿ ಪಾಡ್ಲೆ ಪನ್ಪೆರ ಕೂಡ ಅರ್ಜಿ ಕೊಡ್ದು ಇಲ್ಲಲ್ ದಕ್ಲೆಗ್ಲೆ ತೊಂದ್ಪೋದು ಆ ಕೆಲಸ ಮಲ್ಪರೆ ಆಪುಜಿ OTP ಬನ್ನಗ ಅಕ್ಲೆನ ನಂಬರ್ಗ್ ಬನ್ನಗ ಕೆಲವು ಸಿಮ್ ಕ್ಯಾನ್ಸಲ್ ಆತಂಡ ಅವೇನು ಕೂಡ ಮಲ್ಪರೆ ತನಕ ಸಾಧ್ಯ ಇಜ್ಜಿ ಎನ್ನ ರೇಷನ್ ಕಾರ್ಡ್ ಕೂಡ ಅಕ್ಲೆ ಮಲ್ತು ಕೊರುಡುಂದು ಒತ್ತಾಯ ಮಲ್ತದೆಂದು ರಾಮಚಂದ್ರ ಕಿಣಿ ಪಂತೆರ ಅಗತ್ಯದಂತೆ ಎನ್ನ ಕಾರ್ಡನ್ನು ದೆತ್ತುಪಾಡ್ನ ಅಧಿಕಾರಿಲೇನು ದೆತ್ತುಪಾಡುಂದು ಕಿಣಿ ಒತ್ತಾಯ ಮಲ್ತೆರ ಮೊದಲು ನೀನು ರೇಷನ್ ಕೊಂಡೋಗುದಿಲ್ಲ ಆದ್ರಿಂದ ಕ್ಯಾನ್ಸಲ್ ಮಾಡಿದ್ದೆ ಅಂತ ಹೇಳಿದರು. ನಂತರ ವಾಪಸ್ ಹೋಗುವಾಗ ಅದು ನಿನ್ನ ಅಡ್ರೆಸ್ ಚೇಂಜ್ ಆಗಿದೆ, ಅಡ್ರೆಸ್ ಚೇಂಜ್ ಆದ ಕಾರಣ ಕ್ಯಾನ್ಸಲ್ ಆಗಿದೆ ಅಂತ. ಬಟ್ ಅಡ್ರೆಸ್ ಚೇಂಜ್ ಆಗಿಲ್ಲ, ಮೊದಲದೇ ಅಡ್ರೆಸ್ ಉಂಟು, ಅಲ್ಲಿಯೇ ಇದ್ದೇನೆ, ಅದಕ್ಕೆ ದಾಖಲೆಗಳು ಉಂಟು, ಆಧಾರ್ ಕಾರ್ಡ್ ಪ್ರೂಫ್ ಇದೆ, ಡ್ರೈವಿಂಗ್ ಲೈಸೆನ್ಸ್ ಪ್ರೂಫ್ ಇದೆ, ಪ್ಲಸ್ ಸೀನಿಯರ್ ಸಿಟಿಜನ್ ಕಾರ್ಡಿದ್ದು ಪ್ರೂಫ್ ಇದೆ, ಸೇಮ್ ಅಡ್ರೆಸ್ ಅದೇ ತೋರಿಸ್ತದೆ. ಅಷ್ಟು ಮಾತ್ರ ಅಲ್ಲ, ಮ್ಯಾಂಗ್ಳೂರು ಇಲೆಕ್ಟ್ರಿಸಿಟಿ ಇರುವಾಗ ನಮ್ಮ ಎಲೆಕ್ಟ್ರಿಕ್ ಬೋರ್ಡಿಗೆ B2 KL B2 ಅಂತ ನಂಬರ್ ಕೊಟ್ಟಿದೆ, ಅದು ಸಹ ಕಾಣ್ತದೆ ಅದರಲ್ಲಿ. ಅದು ಫುಡ್ ಇದಕ್ಕೆ ಆಫೀಸಿಗೆ ಹೋಗಿ ಕೇಳಿದೆ ನಾನು, ಅದಕ್ಕೆ ಅವರು ಹೇಳಿದರು ನೀನು ವಾಪಸ್ ಕಾರ್ಡ್ ಅಪ್ಲೈ ಮಾಡಬೇಕು ಅಂತ ಹೇಳಿ. ಅದು ಕ್ಯಾನ್ಸಲ್ ಮಾಡಿದ್ದೆವು ನಾವು, ಅಡ್ರೆಸ್ ಚೇಂಜ್ ಆಗಿದೆ ಅಂತ ಹೇಳಿ ಅಂತ. ನಾನು ಹೇಳಿದೆ ಅಡ್ರೆಸ್ ಚೇಂಜ್ ಆಗಲಿಲ್ಲ, ಹ್ಯಾಸ್ ಇಟ್ ಇಸ್ ಉಂಟು ಅಂತ ಹೇಳಿದೆ. ಅವರು ಹೇಳಿದ ಪ್ರಕಾರ ಅದು ಕ್ಯಾನ್ಸಲ್ ಆಗಿದೆ, ಅಡ್ರೆಸ್ ಮಿಸ್ಟೇಕ್ ಆದ ಕಾರಣ ನೀವು ಇದು ಆಧಾರ್ ಕಾರ್ಡ್ ಮತ್ತು ನೀವು ಮಾತ್ರ ಹೋದರೆ ಸಾಕು, ಮ್ಯಾಂಗ್ಳೂರಿನಲ್ಲಿ ನಿಮಗೆ ಹೊಸ ಕಾರ್ಡ್ ಇಶ್ಯೂ ಮಾಡ್ತಾರೆ ಹೇಳಿದರು. ಬಟ್ ಹಾಗೆ ಅಲ್ಲಿ ಇಲ್ಲ. ಈ ಬಗೆಟ್ ಅಭಿಪ್ರಾಯ ತಿರುಪಾಯಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಈದುಂಬು ರೇಷನ್ ಕಾರ್ಡ್ ಆಯ್ನ ಲೋಪದೋಷಲಿನ ಸರಿ ಮಲ್ಪರೆ ಕ್ರಮ ದೆತ್ತೊಂದುಂಡು ರೇಷನ್ ಕಾರ್ಡ್ಲಿನ ಏರ್ನ ಮಾತ ದೆತ್ತುಪಾಡ್ದಂಡ ಅಕುಲು ಮಾತ ಹೊಸ ಕಾರ್ಡ್ಗ್ ಅರ್ಜಿ ಕೊರುಲಿಂದ ಮಂತ್ರಿಯರು KDP ಸಭೆಟ್ ತಿರುಪಾದಿರು. ಅವರ ಅಣ್ಣ ತಮ್ಮ ವಿಭಾಗ ಮಾಡಿಕೊಂಡು ಬೇರೆ ಬೇರೆ ಅಡುಗೆ ಮಾಡ್ತೇವೆ, ನಮ್ದು AB ಅಂತ ಮಾಡಿಕೊಡಿ ಅಂತ ಹೇಳಿದ್ದಾರೆ. ಅದು ಸಾಫ್ಟ್ವೇರ್ ತಗೊಳ್ಳೋದಿಲ್ಲ. ಇನ್ನೊಂದು ಚರ್ಚೆ ಇರೋದು ಕೆಲವೆಲ್ಲ ರೇಷನ್ ಕಾರ್ಡ್ಗಳು BPL ಇಂದ APL ಆಗಿ ಪರಿವರ್ತನೆ ಆಗಿದೆ ಅಂತ ಹೇಳ್ತಾರೆ. ಅದು ಮೊನ್ನೆ ಮೀಟಿಂಗ್ ಮಾಡಿದ್ದೇವೆ. ಸುಮಾರು 4,000 ಕಾರ್ಡ್ಗಳ ಪೈಕಿ 785 ಬ್ಲಾಕ್ ಮಾಡೋದನ್ನು ಪುನಃ ಕೊಡಬೇಕಂತ ನಿರ್ಣಯ ಆಗಿದೆ. ಇಲ್ಲಿ DD ಅವರು ಒಪ್ಪಿಕೊಂಡಿದ್ದಾರೆ ಮತ್ತು ಮೇಲ್ಕೊಂಡು ಕಮಿಷನ್ ಕೂಡ ಮಾತಾಡಬೇಕಂತ ಮಾತಾಡಿದ್ದೇವೆ. ಒತ್ತಿಗೆ ಸಮಸ್ಯೆ ಪರಿಹಾರ ಆಗಿರ್ಬೋದು ಅಂತ ಹೇಳಿದ್ರು. ಈಗ ಹೊಸ ರೇಷನ್ ಕಾರ್ಡಿಗೆ ಅರ್ಜಿ ತಗೊಳ್ಳುವಂಥ ಪ್ರಸ್ತಾಪಗಳಿದೆ. DK ಶಿವಕುಮಾರ್ ರಾಜ್ಯದ ನನದ ಮುಖ್ಯಮಂತ್ರಿ ಎಂದು ಯುವ ಕಾಂಗ್ರೆಸ್ನ ನನದ ರಾಜ್ಯ ಗುರುಕಾರ್ಯರು ಮಹಮ್ಮದ್ ನಲ್ಪಾಡ್ ಬಾಯ್ತತದ ಪಂತೆರೆಂದು ಯುವ ಕಾಂಗ್ರೆಸ್ ರಾಜ್ಯ ಗುರುಕಾರ್ಯರು ರಕ್ಷಾ ರಾಮಯ್ಯ ಪಂತೆರ ಆ ರಂಗಾರೆ ಕುಡ್ಲದ ಕಾಂಗ್ರೆಸ್ ಭವನುಡು ಸುದ್ದಿ ಕುಟ್ಟುಡು ಪಾತಿರಿಯರು.
ಯುವ ಕಾಂಗ್ರೆಸ್ ಪಕ್ಷದ ರಾಜ್ಯ ಗುರುಕಾರ್ಯರು ರಕ್ಷಾ ರಾಮಯ್ಯರು ಅಂಗಾರೆ ಕುಡ್ಲದ ಕಾಂಗ್ರೆಸ್ ಭವನಡು ಸುದ್ದಿ ಕುಟ್ಟೊಡು ಪಾತೆರ್ದು ಯುವ ಕಾಂಗ್ರೆಸ್ ನನದ ರಾಜ್ಯ ಗುರುಕಾರೆ ಮಹಮ್ಮದ್ ನಲ್ಪಾಡ್ ನನದ ಮುಖ್ಯಮಂತ್ರಿ ಡಿಕೆ ಶಿವಕುಮಾರ್ ಎಂದು ಬಾಯಿ ತತ್ತದ ಪಂಡದಿಪ್ಪು ನಲ್ಪಾಡ್ರೆನ ಒಟ್ಟುಗು ಅಭಿಪ್ರಾಯ ಭೇದ ಇಜ್ಜಿ ಕರಿನ 16 ವರ್ಷಲಿಡ್ದು ಎಂಕಲು ದೋಸ್ತಿಲಾದುಲ್ಲ ಎಂಕ್ಲಿನ ಉಲೈ ಒವ್ವೇ ಕೂಟ ಇಜ್ಜಿನ್ ಪಂಡೆರ ಪಕ್ಷದ ಹೈಕಮಾಂಡ್ ಯುವ ಕಾಂಗ್ರೆಸ್ ಗುರ್ಕಾರ ಪಟ್ಟನು ಮೊಹಮ್ಮದ್ ನಲ್ಪಾಡ್ರೆಗ್ ಕೈಪಕ್ಕ ಪೆರೆ ಸೂಚನೆ ಕೊಡ್ತುಂಡು ಸೂಚನೆದಂಚ ಅಧಿಕಾರ ಕೈಪಕ್ಕ ಪುಡುಂದು ರಕ್ಷಾ ರಾಮಯ್ಯ ತಿರಿಪಾಯಿರು. The constitution, the Youth Congress is a parallel body to the main Congress. We will abide by whatever the Youth Congress organization, our senior leadership, Shri Krishna Alvaru, Shri B.B. Srinivas, they say, ನಮ್ದು 1 ತಿಂಗಳು ಕೊಟ್ಟರು ಮಾಡ್ತೀವಿ, 6 ತಿಂಗಳು ಕೊಟ್ಟರು ಮಾಡ್ತೀವಿ, 2 ವರ್ಷ ಕೊಟ್ಟರು ಮಾಡ್ತೀವಿ. So there is no amicable issue with this. ನಮ್ಮ ಪಾರ್ಟಿಯವರು ನಮಗೆ 6 ತಿಂಗಳು ಕೊಟ್ಟರೆ 6 ತಿಂಗಳು ನಾವು ಆದಷ್ಟು ಕೈಲಾದಷ್ಟು ಕೆಲಸ ನಾವು ಮಾಡಿ ವಿ ವಿಲ್ ಹ್ಯಾಂಡ್ ಇಟ್ ಓವರ್ ಟು ಎನಿಬಡಿ ಇಸ್ ರಿಕ್ವೈರ್ಡ್. ನಾಟ್ ಇಟ್ ಆಲ್ಸೋ ಅದು ಮಿಸ್ಕನ್ಸೆಪ್ಷನ್ ಏನಾಗುತ್ತೆ ಇವಾಗ ಆದಷ್ಟು ಒಂದು ಮೀಡಿಯಾ ಇಲ್ಲ ಸೋಷಿಯಲ್ ಮೀಡಿಯಲ್ಲಿ ನಮ್ಮದು ನಲ್ಪಾಡ್ದು ಇವತ್ತೇ ಅಲ್ಲ ಶೇಕಡ ಒಂದು 12 ವರ್ಷದಿಂದ ಫ್ರೆಂಡ್ಶಿಪ್ ಇರೋದು, ಇನ್ನೂ ಒಂದು 25 ವರ್ಷ ಫ್ರೆಂಡ್ಶಿಪ್ ನಡೀತದೆ. ಬಣಗಳು ಇಶ್ಯೂಗಳು ಆಗ್ಬೋದು, ಬಟ್ ಅವರ್ ಟೀಮ್ಸ್ ಇಂಟರ್ನಲಿ ವಿಲ್ ರಿಸಾಲ್ವ್ ಇಟ್. ಪ್ರತಿಯೇನಕ್ಕೂ ಒಂದು ಇಶ್ಯೂನೂ ಇಲ್ಲ, ವಿ ವಿಲ್ ಅಡ್ರೆಸ್ ಎವ್ರಿ ಸಿಂಗಲ್ ಇಶ್ಯೂ. ಒಟ್ಟಿನಲ್ಲಿ ಅದು ಮಿಸ್ಟೇಕ್ ಆಗಿ ಬಂದಿರ್ಬೋದು, ಆದರೆ ನಮ್ಮ ಯೂತ್ ಕಾಂಗ್ರೆಸ್ ಸಂಘಟನೆದು ಪ್ರೈಮ್ ಆಬ್ಜೆಕ್ಟಿವ್ ಇಸ್ ಟು ಬಿಲ್ಡ್ ದಿ ಆರ್ಗನೈಸೇಷನ್. ಇದು ನಮ್ಮದು ಪಾರ್ಟಿದ ಕೆಲಸ ಮಾಡೋದು, ನಮ್ಮ ಸಂಘಟನೆ ಮಾಡೋದು, ನಮ್ಮ ಬೇಸ್ ಸಪೋರ್ಟ್ ಆಗಬೇಕು. ದಟ್ ಈಸ್ ಅವರ್ ಡ್ಯೂಟಿ, ದಟ್ ಈಸ್ ಅವರ್ ರೆಸ್ಪಾನ್ಸಿಬಿಲಿಟಿ. ನಾವು ಅದನ್ನು ಮಾಡ್ಕೊಂಡು ಬರ್ತೀವಿ. ಯಾರು ಮುಖ್ಯಮಂತ್ರಿ ಆಗ್ತಾರೆ ಅದು ನಾವು ಹೇಳಂಗಿಲ್ಲ, ನಮ್ಮ ಸೀನಿಯರ್ಸು ಹೇಳಂಗಿಲ್ಲ. ಅದನ್ನು ಅದು ಮಿಸ್ಟೇಕ್ ಹೇಳಿರ್ಬೇಕು ಅವರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಗುರುಕಾರ್ಯರು ಹರೀಶ್ ಕುಮಾರ್, ಯುವ ಕಾಂಗ್ರೆಸ್ ರಾಷ್ಟ್ರೀಯ ನಾಯಕರು ಅನಿಲ್ ಯಾದವ್, ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರ್ಯರು ರುಕ್ಮಾನ್ ಬಂಟ್ವಾಳ, ಮಾಜಿ ಗುರುಕಾರ್ಯರು ಮಿಥುನ್ ರೈ ಸುದ್ದಿ ಕುಟ್ಟೊಡಿತ್ತೆರ. ಬ್ರಹ್ಮಾವರ ಕುಮ್ರಗೋಡು ಅಪಾರ್ಟ್ಮೆಂಟ್ ಒಂಜೆಟ್ ವಿಶಾಲ ಗಾಣಿಗ ಪನ್ಪುನ ಪುಂಜವನು ದುಷ್ಕರ್ಮಿಲು ಸೋಮವಾರ ಕೆರೆನ ಬಗೆಟ್ ವರದಿಯಾತಂಡ. ಬಂಗಾರ ಪದ್ದೇಗ ಬೋಡಾದ ಕೆರೆದಿ ಪೊಡೊಂದು ಸಂಶಯ ಉಂಡಾತಂಡ. ದುಬೈಡ್ ಕಂಡನ್ನ ಒಟ್ಟಿಗೆತ್ತಿನ ಪುಂಜವು ಮಗಲಿನ ಒಟ್ಟುಗು ಊರುಗು ಬತದಿತ್ತೆರ. ಅಪಾರ್ಟ್ಮೆಂಟ್ ಒಂಜೆಟ್ಟು ವಾಸ ಮಲ್ತೊಂದಿತ್ತಿನ ಪೊಂಜ ಒಡ್ತಿನ ದುಷ್ಕರ್ಮಿಲು ಕ್ರೂರವಾದ ಕೆರೆನ ಸಂಗತಿ ಬ್ರಹ್ಮಾವರದ ಕುಮ್ರಗೋಡು ಸೋಮವಾರ ಬಯ್ಯಗ ನಡೆತದಂಡ. ಗಂಗೋಳಿ ಮೂಲದ 34 ವರ್ಷದ ವಿಶಾಲ ಗಾಣಿಗ ತೀರ್ನ ಪೊಂಜವಾದುಲ್ಲೆರ. ವಿಶಾಲ ಗಾಣಿಗನ ಕಂಡನಿ ರಾಮಕೃಷ್ಣ ಗಾಣಿಗ ಬೊಕ್ಕ ಮಗಲಿನ ಒಟ್ಟುಗು ದುಬೈಡಿತ್ತೆರ. ಜೂನ್ 30 ಮಗಲಿನ ಒಟ್ಟುಗು ಒಡಿಪುಗು ಬತ್ತದಿತ್ತೆರ. ಅಮ್ಮೇರ್ನ ಇಲ್ಲಡಿತ್ತಿನ ವಿಶಾಲ ಬ್ರಹ್ಮಾವರದ ಅಪಾರ್ಟ್ಮೆಂಟ್ಗೆ ಪೋದು 5 ಬೊಕ್ಕ ಬ್ಯಾಂಕ್ ಕೆಲಸ ಮುಗಿತದ ಬರ್ಪೆಂದು ಪೋದಿತ್ತೆರ. ಬಯ್ಯಾಂಡಲ ಮಗಲು ಬರಂದೆ ಉಪ್ಪುನಗ ನಾಡೊಂದು ಬ್ರಹ್ಮಾವರಗ ಪೋತೆರ. ಅಪಗ ಅಪಾರ್ಟ್ಮೆಂಟ್ ಕೆಕ್ಕಲಿಗು ವಯರ್ ಬಿಗಿತದ ಕೆರ್ತಿನ ರೀತಿಡ್ ಮಗಲಿನ ಪುಣ ತೋಜಿತಂಡ. ಬಂಗಾರ ಪದ್ದೇಗ ಬೋಡಾದ ಕಿರ್ದಿ ಪೊಡೊಂದು ಸಂಶಯ ಉಂಡಾತಂಡ. ಜಿಲ್ಲಾ ಪೊಲೀಸ್ ಮುಖ್ಯಸ್ಥರು ವಿಷ್ಣುವರ್ಧನ್, ಹೆಚ್ಚಿಗೆ ಎಸ್ಪಿ ಕುಮಾರ್ ಚಂದ್ರ, ಬ್ರಹ್ಮಾವರ ಸರ್ಕಲ್ ಇನ್ಸ್ಪೆಕ್ಟರ್ ಅನಂತ ಪದ್ಮನಾಭ, ಸ್ಟೇಷನ್ ಅಧಿಕಾರಿ ಗುರುನಾಥ್ ಹಾಡಿಮನೆ ಜಾಗಿಗೆ ಭೇಟಿ ಕೊರ್ದು ಕೇಸ್ ಪಾಡ್ದು ತನಿಖೆ ಮಲ್ತೊಂದುಲ್ಲೆರ. ಹಳೆಯಂಗಡಿ ಮುಖ್ಯ ಮಾರ್ಗದ ಶ್ರೀ ದುರ್ಗಾ ಪರಮೇಶ್ವರಿ ವಿನಾಯಕ ಮಠಕ್ಕೂ ಸೋಮವಾರ ರಾತ್ರಿ ಕಲ್ವೆರು ಪೊಗುದೆರ. ದೇವರನ ಬೊಳ್ಳಿದ ಪ್ರಭಾವಳಿ ಸೇರ್ದು ಒಟ್ಟು 7 ಕಿಲೋ ಬೊಳ್ಳಿ ಪದ್ದೇಯಿ 1 ಗ್ರಾಂ ಬಂಗಾರ ಕಂಡದು ಪೋತುಂಡು. ಮುಲ್ಕಿ ಪೊಲೀಸ್ ಸ್ಟೇಷನ್ ದ ನಿಲೆಟ್ ಕೇಸ್ ತೆತ್ತೊಂದು ತನಿಖೆ ಸಾಗದಂಡ. ಹಳೆಯಂಗಡಿ ಮುಖ್ಯ ಮಾರ್ಗದ ಶ್ರೀ ದುರ್ಗಾ ಪರಮೇಶ್ವರಿ ವಿನಾಯಕ ಮಠಕ್ಕೂ ಸೋಮವಾರ ರಾತ್ರಿ ಕಲ್ವೆರು ಪೊಗುದೆರ. ಕಲ್ವೆರು ಬೊಳ್ಳಿದ ಪದ್ದೆ ಬೊಕ್ಕ ಕಾಣಿಕೆ ಡಬ್ಬಿಲೇನು ಕಂಡದೆರ. ಒಂದು ಅಂಗಾರೆ ಕಾಂಡೆ ಗೊತ್ತಾತಂಡ. ಮಠದ ಪಿರವದ ಬಾಕಿಲು ಪುಡತದು ಉಲೈ ಪೊಗ್ಗುದಿನ ಕಲ್ವೆರು ವಿನಾಯಕ ದೇವಿರನ ಬೊಕ್ಕ ಶ್ರೀದೇವಿನ ಬೊಳ್ಳಿದ ಪ್ರಭಾವಳಿ ರಡ್ಡು ಬೊಳ್ಳಿದ ಮೋನಿದ ಪೊದಿಕೆ ಬೊಕ್ಕ ಬೇತೆ ಬಂಗಾರು ಬೊಳ್ಳಿದ ಪದ್ದಿ ರಡ್ಡು ಕಾಣಿಕೆ ಡಬ್ಬಿಲೇನು ರಟ್ಟಾದೆರ. ಒಟ್ಟು 7 ಕಿಲೋ ಬೊಳ್ಳಿ 1 ಗ್ರಾಂ ಬಂಗಾರಂದು ಅಂದಾಜು ಮಲ್ತದೆರ. ಅಂಗಾರ ರಾತ್ರಿ ಜೋರ್ದ ಬರ್ಸದ ಪಗ ಕಂಡಿದಿಪ್ಪೊಡು ಅಂಚಾದ ಸುತ್ತಮುತ್ತದ ಏರೆಗ್ಲ ಗೊತ್ತಾತಜೆ. ಕಾಂಡೆ ಪೂಜೆದ ಭಟ್ರು ಬಾಕಿಲ್ ದೆಪ್ಪುನಗ ಕಲ್ವೆರು ಪೊಗ್ಗುದಿನ ಗೊತ್ತಾತಡ. ಮುಲ್ಕಿ ಸ್ಟೇಷನ್ ಅಧಿಕಾರಿ ಕುಸುಮಾಧರನ್ ಬೊಕ್ಕ ಪೊಲೀಸರು ಜಾಗಿಗೆ ಬತ್ತದು ಸಂಗತಿ ಮತ ತೆರೆಯೊಂದು ಕೇಸ್ ಪಾಡ್ದು ತನಿಖೆ ಶುರು ಮಲ್ತದೆರ. ವಿಶ್ವಕರ್ಮ ಸಮಾಜದ ಪಿರಾಕದ ಮಟ್ಟ ಒಂದು ಆದಿತ್ತದು ಕರಿನ 2 ವರ್ಷದ ದುಂಬು ಹೊಸತ ಮಲ್ತದು ಕಟ್ಟಿದೆರ. ಕಳ್ಳತನ ಆಗಿದೆ. ಸಾಧಾರಣ 7 kg ಬೆಳ್ಳಿ, 7.5 ಕಿಲೋ ಬೆಳ್ಳಿ ಮತ್ತು 9 ಗ್ರಾಮ್ ಚಿನ್ನ
ದೇವರ ಕರಿಮಣಿ ತಿಲಕ ಎಲ್ಲ ಸೇರಿ ಕಳವಾಗಿದೆ. ಕಳ್ಳ ಹಿಂದಿನ ಬಾಗಿಲನ್ನು ಒಡೆದು ಬಂದಿದ್ದಾರೆ. ಬೆಳಿಗ್ಗೆ ಮೊದಲು ಯಾರು ನೋಡಿದ್ದು? ವೈದಿಕ ಪೂಜೆ ಮಾಡುವ ಭಟ್ರು, ಪೂಜೆ ಮಾಡುವ ವೈದಿಕ. ಬೆಳ್ಳಿ ಚಿನ್ನ ಸಾಧಾರಣ 5.5 ಲಕ್ಷದ ಅಂದಾಜು ಮೌಲ್ಯ ಆಗ್ಬೋದು. ಕಾಣಿಕೆ ಡಬ್ಬೆ ಎಲ್ಲ ಸೇರಿ ಒಂದು 6 ಲಕ್ಷದ ಒಳಗೆ. ಬಿಸಿ ರೋಡು ತಲಪಾಡಿದ ಮದ್ಮ್ಯಾತಿನ ಪೊಂಜವರ್ತಿಗೆ ಪೋಡಿಪಾದು ಇಲ್ಲಡೆ ಪೊಗುದು ಅತ್ಯಾಚಾರ ಮಲ್ತದಿನ ಆರೋಪಿ ಮೊಹಮ್ಮದ್ ಆಯೂಬ್ ಪನ್ಪುನಾಯನು ಬಂಟ್ವಾಳ ನಗರದ ಪೊಲೀಸರು ಪತ್ತಿದ್ದೇರು. ಮದ್ಮ್ಯಾಯರ ಒತ್ತಾಯ ಮಲ್ತೊಂದಿತ್ತೆ ಅವು ಸಾಧ್ಯ ಇಜ್ಜಿಂದ ಪನ್ನಗ ಜೀವ ದೆತ್ತೊನ್ವೆಂದು ಪೋಡಿಪಾಂದಿತ್ತೆಂದು ಪೊಂಜವು ಪೊಲೀಸರಿಗೂ ದೂರುಡು ತೆರಿಪಾದಿತ್ತೆರು. ಮದ್ಮ್ಯಾಯಿನ ಪೊಂಜವುಗು ಪೋಡಿಪಾದು ಇಲ್ಲಗ ಪೊಗ್ಗುದು ಅತ್ಯಾಚಾರ ಮಲ್ತಿನ ಆರೋಪಿನು ಬಂಟ್ವಾಳ ನಗರ ಸ್ಟೇಷನ್ದ ಪೊಲೀಸರು ಪತ್ತಿದ್ದೇರು. ಮೊಹಮ್ಮದ್ ಆಯೂಬ್ ಆರೋಪಿ ಆದುಲ್ಲೆ. ಬಿಸಿ ರೋಡ್ ತಲಪಾಡಿದ ಮದ್ಮ್ಯಾತಿನ ಪೊಂಜೋವರ್ತಿನು ಆರೋಪಿ ಇನ್ಸ್ಟಾಗ್ರಾಮ್ಡು ಪೊಲಬು ಮಲ್ತೊಂದೆ. ಆಯೆ ಪೊಂಜೋನ ಮೊಬೈಲ್ ನಂಬರ್ ಅದೆತ್ತೊಂದು ಫೋನ್ ಮಲ್ತದು ಇರೇನು ಮಸ್ತ್ ಪ್ರೀತಿ ಮಲ್ತೊಂದುಲ್ಲೆ ಮದ್ಮೆ ಆಲೆಂದು ಉಪದ್ರ ಕೊರಿಯರೆ ಸುರು ಮಲ್ತದಿತ್ತೆಗೆ. ಆಪುಜಿ ಪಂಡಲ ಆರೋಪಿ ಪೋಡಿಪ ಹೊಂದಿತ್ತೆಂದು ಪೊಂಜೋವು ಪೊಲೀಸರಿಗೆ ದೂರು ಕೊರ್ನಗ ತೆರಿಪಾದಿತ್ತೆರ. ಬಿಸಿ ರೋಡು ಪೇಂಟೆಗೆ ಪೋಯರೆ ಪೊಂಜೋವು ಮಾರ್ಗದ ಬರಿಟುಂತುದುಪ್ಪನಗ ಪೊಂಜೋವು ಬರ್ಪುಜಿ ಪಂಡಲ ಒತ್ತಾಯಡು ಕಾರಿಡು ಕುಲ್ಲಾದು ಕುಡ್ಲಡು ತಿರ್ಗದು ಮೊಬೈಲಿಡು ಫೋಟೋ ದೆತ್ತದು ಅವೇ ಜಾಗಿಡು ಬುಡ್ದು ಪೋದಿತ್ತೆ. ಈ ವಿಚಾರ ಏರೆಗಾಂಡಲ ತೆರಿಪಾಂಡ ಕಷ್ಟಾವು ಮದ್ಮೆ ಆಯ್ಜಿಂಡ ಜೀವ ದೆತ್ತೊನ್ವೆಂದ ಆರೋಪಿ ಪೋಡಿಪಾದಿತ್ತೆಗೆ. ಕರಿನ ಮಾರ್ಚಿಡು ಆರೋಪಿ ಮೊಹಮ್ಮದ್ ಆಯೂಬ್ ಪೊಂಜೋವನ ಇಲ್ಲಡು ಏರ್ಲ ಇಜ್ಜೆರಿಂದ ಗೊತ್ತಾದು ಇಲ್ಲಗ ಪೊಗ್ಗುದು ಅತ್ಯಾಚಾರ ನಡಪಾದೆಂದು ಪೊಂಜೋವು ದೂರ್ದೇರ. ಪೊಂಜೋ ಕೊರ್ನ ದೂರದಂಚ ಬಂಟ್ವಾಳದ ಪೊಲೀಸರು ಆರೋಪಿನು ಪತ್ತದೇರ. ತಾನೂರಿ ದೇಶದ್ರೋಹಿ ಎಂದು ಶಾಸಕರು ಸುನಿಲ್ ಕುಮಾರ್ ಬೊಕ್ಕ ಬಿಜೆಪಿ ನಾಯಕರು ದೇಶದ್ರೋಹದ ಪಟ್ಟ ಕಟ್ಟೊಂದುಲ್ಲೆರು. ಅಕ್ಲಿನ ಆರೋಪ ಸಾಬೀತು ಮಲ್ತಂಡ ತಾನು ಗಲ್ಲು ಶಿಕ್ಷೆಗೆ ಏರರೆ ತಯಾರು ಇಜ್ಜಿಂಡ ಅಪಮಾನ ಆಯ್ನ ತಾನು ಶಾಸಕರನ್ನ ಇಲ್ಲದ ಎದುರು ಜೀವದೆತ್ತೊನ್ವೆ ಎಂದು ಪೊಲೀಸರು ಪೆಟ್ಟು ಪಾಡ್ದಿರಂದು ದೂರ್ದಿನ ರಾಧಾಕೃಷ್ಣ ನಾಯಕ್ ಪಂತೆರ. ಕಾಂಗ್ರೆಸ್ ಪಕ್ಷದ ಕಾರ್ಯಕರ್ತರು ಪೊಲೀಸರು ಪೆಟ್ಟು ಪಾಡ್ದಿರಂದು ದೂರ್ದಿನ ರಾಧಾಕೃಷ್ಣ ನಾಯಕ್ ಸುದ್ದಿಗಾರರಿಡ ಪಾತಿರ್ದು ಶಾಸಕರು ಸುನಿಲ್ ಕುಮಾರ್ ಬೊಕ್ಕ ಬಿಜೆಪಿ ನಾಯಕರು ತಾನೂರಿ ದೇಶದ್ರೋಹಿ ಎಂದು ತೋಜಾಂದುಲ್ಲೇರು. ಅಕ್ಲಿನ ಆರೋಪ ಸಾಬೀತು ಮಲ್ತಂಡ ತಾನು ಗಲ್ಲು ಶಿಕ್ಷೆಗೆ ಏರರೆ ತಯಾರು ಇಜ್ಜಿಂಡ ಅಪಮಾನ ಆಯ್ನ ತಾನು ಶಾಸಕರನ್ನ ಇಲ್ಲದ ಎದುರು ಜೀವದೆತ್ತೊನ್ವೆನ್ ಪಂಡೆರ. ಎನ್ನಮಿತ್ತು ರಾಜ್ಯದ ಓವೆ ಸ್ಟೇಷನ್ ದೇಶದ್ರೋಹದ ಕೇಸ್ ಪಾಡ್ದಿಜೆರ. ಅಂಡಲ ಸುನಿಲ್ ಕುಮಾರ್ ಬಿಜೆಪಿ ನಾಯಕರು ಏನನ್ನು ದೇಶದ್ರೋಹಿ ಎಂದು ಪನ್ನೊಂದು ಮಾನ ಕಳೆ ಒಂದುಲ್ಲೆರ. ಈ ಬಗೆಟ್ಟು ಕೋರ್ಟುಡು ಮಾನ ನಷ್ಟ ಕೇಸ್ ಪಾಡುವೆ. ಅಕ್ಲಿನನೇ ಸರಕಾರ ಉಂಡು ಶಾಸಕರು ಮಲ್ತಿನ ಗಂಭೀರ ಆರೋಪ ಸಾಬೀತು ಮಲ್ತಿರಂಡ ಗಲ್ಲುಗೇರರೆ ತಯಾರು ಇಜ್ಜಿಂಡ ಅರೆನ ಇಲ್ಲದ ಎದುರು ಜೀವದೆತ್ತೊನ್ವೆನ್ ಪಂಡಿರ. ಶಾಸಕರು ರಾಜಧರ್ಮ ಮರೆತದು ಎನ್ನ ಪುದರ್ದ ನಕಲು ಫೇಸ್ಬುಕ್ ಅಕೌಂಟ್ ಬಗೆಟ್ಟು ತನಿಖೆ ಮಲ್ಪಂದೆ ಏರ ಕಿಡಿಗೇಡಿಲು ಸೃಷ್ಟಿ ಮಲ್ತಿನ ಸುಳ್ಳು ಸುದ್ದಿಲೇನು ನಂಬುದು ಏನನು ಅಪರಾಧಿ ಸ್ಥಾನಡು ಉಂಟಾದೆರ. ದೇಶದ್ರೋಹ ಪಟ್ಟ ಕಟ್ಟನವು ಎನ್ನ ಕುಟುಂಬ ಬೊಕ್ಕ ಸಮಾಜಗೂ ಮಲ್ತಿನ ಘೋರ ಅನ್ಯಾಯ ದೆಡ್ದು ಸಮಾಜುಡು ಎನ್ನ ಇಡೀ ಕುಟುಂಬ ತರೆತಗ್ಗವನಂಚ ಆತನ ಮಲ್ಪಂದಿನಂಚಿನ ಸಂಗತಿಗೂ ಕಠಿಣ ಶಿಕ್ಷೆ ಅನುಭವಗೂ ಬರ್ಪನಂಚ ಆತನಂದು ರಾಧಾಕೃಷ್ಣ ನಾಯಕ್ ಪಂಡಿರ. ಪುನಃ ಫೋನ್ ಮಾಡಿದ್ರು, ನೀವು ಕಾಪಿ ತಂದು ಕೊಟ್ಟಿಲ್ಲ ಅಂತೇಳಿ. ಅದು ನಾನು RTIಯಲ್ಲಿ ಅರ್ಜಿ ಹಾಕಿದ್ದೀನಿ ಕಾಪಿಗೋಸ್ಕರ. ಇಲ್ಲಿದೆ RTI ಅರ್ಜಿ. ಹೌದು, ಪ್ರಕರಣಕ್ಕಿಂತ ಮುಂಚೆ ಒಂದು ದಿವಸ ಮುಂಚೆ ಇದ್ರ ಕಾಪಿ ನಾನು ತಗೊಂಡೋಗಿ ಕೊಡೋದಕ್ಕೂ ಹೋದಾಗ ಇನ್ಸ್ಪೆಕ್ಟರ್ ಸಾಹೇಬರು ನನಗೆ ಬಲವಾಗಿ ಕಾಲಿಂದ ಒದ್ದು ಆಮೇಲೆ ಕಪಾಳಕ್ಕೆ ಇಲ್ಲಿ ಬಾರಿಸಿ ಇಲ್ಲಿಗೆ ಕಾಲಿಂದ ಒದ್ದು ಬಿಟ್ಟು ಕೆಳಗೆ ಕೂರಿಸಿದ್ರು. 3/4 ಗಂಟೆ ಅಲ್ಲ 1.5 ಗಂಟೆ ಕೂರಿಸಿದ್ರು. ನನಗೆ 3/4ರಿಂದ 1.5 ಗಂಟೆ ಹತ್ರ ಕೂರಿಸಿದ್ರು. ಆ ಸಮಯದಲ್ಲಿ BJPಯವರು ಕೆಲವು ಕಾರ್ಯಕರ್ತನ ಫೋನ್ ಮಾಡಿ ಕರೆಸಿ ಅವರ ಮುಂದೆ ನನಗೆ ಅಸಹ್ಯವಾಗಿ ಬೈದು ಆಮೇಲೆ ಅವ್ರ ಮುಂದೆ ನನಗೆ ಅಸಹ್ಯವಾಗಿ ಬೈದು ಅಲ್ಲಿಂದ ನನಗೆ ಗೌರ್ಮೆಂಟ್ ಹಾಸ್ಪಿಟ್ಲಿಗೆ ಪುನಃ ಕರ್ಕೊಂಡು ಹೋಗ್ಬಿಟ್ಟು ಅವರಿಂದ ಒಂದು ಸರ್ಟಿಫಿಕೇಟನ್ನು ಮಾಡಿಸಿದ್ರು ಆರೋಗ್ಯದ ಬಗ್ಗೆ. ಅಲ್ಲಿ ಏನು ಜಾಸ್ತಿ ಇದು ಮಾಡಿಲ್ಲ, ಒಂದು ಸ್ಟೆಥೋಸ್ಕೋಪ್ ಇಟ್ಟುಬಿಟ್ಟು ಸರಿ ಇದ್ದಾರೆ ಹೋಗಿ ಅಂತ ಕಳಿಸಿದ್ರು. ಅದಾದಮೇಲೆ ನನಗೆ ಮನೆಗೆ ಬಂದಾಗ ನನಗೆ ಎದೆ ನೋವು ಮತ್ತು ಮೈಕೈ ನೋವುಗಳು ಜಾಸ್ತಿ ಆಯಿತು. ನನಗೆ ಆಮೇಲೆ ಭಯನೂ ಇತ್ತು, ಯಾಕಂದ್ರೆ ಹಾರ್ಟಿಗೆಲ್ಲ ಸ್ಟೆಂಟ್ ಗಿಂಟ್ ಹಾಕಿದ್ದು. ತುಂಬ ನೋವುಗಳು ಜಾಸ್ತಿ ಇರೋ ಕಾರಣದಿಂದ ನಾನು ಸ್ನೇಹಿತರು ಮತ್ತು ನಮ್ಮ ಅಣ್ಣನ ಸಹಾಯದಿಂದ ಮಣಿಪಾಲ್ ಆಸ್ಪತ್ರೆ ದಾಖಲಾಗಿದ್ದೆ. ಗ್ಯಾಸ್ ಗೀಸರ್ ಚಾಲು ಮಲ್ತದಿದ್ದು ಮೀವೊಂದಿತ್ತಿನ 23 ವರ್ಷ ಪ್ರಾಯದ ಜವಣಿ ಇಜಾಜ್ ಅಹಮದ್ ದಂಬುಗಟ್ಟದು ಬೆಂದಿರಡು ಬೂರ್ದು ತೀರ್ನ ಬೇಜಾರದ ಸಂಗತಿ ಮಾರಿಪಳ್ಳಡು ನಡೆತದಿಂಡ. ಮಾರಿಪಳ್ಳದ ಇಸ್ಮಾಯಿಲ್ ಪನ್ಪನರ್ನ ಮಗೆ ಇಜಾಜ್ ಅಹಮದ್ ಹುಬ್ಬಳ್ಳಿದ ಜ್ಯುವೆಲರಿ ಒಂಜೆಟ್ಟು ಬೇಲೆಡಿತದು ಇಂಚಿಪ್ಪ ಊರುಗು ಬತದಿತ್ತೆರ.
ಬಂಟ್ವಾಳ ತಾಲೂಕು ಪರಂಗಿಪೇಟೆ ಮಾರಿಪಳ್ಳದ ಇಸ್ಮಾಯಿಲ್ ಪನ್ಪುನಾರ್ನ ಮಗೆ 23 ವರ್ಷದ ಇಜಾಜ್ ಅಹಮದ್ ಮೀವೊಂದು ಪುನಗ ದಂಬು ಕಟ್ಟದ ತೀರ್ನ ಬೇಜಾರ್ದ ಸಂಗತಿ ಸೋಮವಾರ ಮಧ್ಯಾಹ್ನ ನಡೆತದ ಬೆಂದ್ರಡು ಗ್ಯಾಸ್ ಗೀಸರ್ ಚಾಲ್ ಮಲ್ತದ ಮೀವೊಂದು ಪುನಗ ತೀರ್ದಿರ ಪಾಕ ಪೊರ್ತು ಪಿದೈ ಬರಂದೆ ಉಪ್ಪುನಗ ಅಮ್ಮೆರು ಸೋದರರು ಬಾಕಿಲು ದರ್ತದ ಉಲೈತು ನಗ ಅಹಮದ್ ಬೂರ್ದಿತ್ತೆರ ಆಸ್ಪತ್ರೆಗೆ ಸಾಗಡಲ 5 ದುಂಬೆ ಆರ್ತಿರ್ದಿರ ಗ್ಯಾಸ್ ಗೀಸರ್ ನೀರು ಬೆಚ್ಚ ಮಲ್ಪುನಗ ಗೀಸರ್ ಹಿಡಿದು ಪಿದೈ ಬರ್ಪುನ ಕಾರ್ಬನ್ ಮೊನಾಕ್ಸೈಡ್ ಹಿಡ್ದಾವ್ರ ತೀರ್ದುಪ್ಪಡುಂದು ಸಂಶಯ ಉಂಡಾತದ ಹುಬ್ಬಳ್ಳಿದ ಜ್ಯುವೆಲರಿ ಒಂಜೆಟ್ಟು ಕೆಲಸ ಮಲ್ತೊಂದಿತ್ತಿನ ಇಜಾಜ್ ಅಹಮದ್ ಅಮ್ಮೇರಿಗೆ ಹುಷಾರಿದ್ದಿಂದು ಊರಿಗೂ ಬತ್ತದಿತ್ತಿರ ಅಹಮದ್ ಅಪ್ಪೆ ಅಮ್ಮೇರು ಬೊಕ್ಕ ಮೂವೇರು ಸೋದರರಿನ ಅಗತಿದಿರ ಒಡಿಪುದ ಉದ್ಯಮಿ ಭಾಸ್ಕರ ಶೆಟ್ಟಿನ ಕೆರನ ಕೇಸಿಗೆ ಸಂಬಂಧಪಟ್ಟದು ಜೀವಾವಧಿ ಶಿಕ್ಷೆ ಆತಿನ ಬೊಡೆದಿ ರಾಜೇಶ್ವರಿ ಶೆಟ್ಟಿ ಬೊಕ್ಕ ಮಗೆ ನವನೀತ ಶೆಟ್ಟಿ ಒಡಿಪು ಜಿಲ್ಲಾ ಬೊಕ್ಕ ಸತ್ರ ಕೋರ್ಟ್ ಕೊರ್ನ ತೀರ್ಪುನು ಪ್ರಶ್ನೆ ಮಲ್ತದು ಕರ್ನಾಟಕ ಹೈಕೋರ್ಟ್ಗೂ ಮೇಲ್ಮನವಿ ಬೊಕ್ಕ ಜಾಮೀನಿಗೆ ಅರ್ಜಿ ಸಂದಾದೆರ 2014 ಈ ಕೇಸಿಡು ಶಿಕ್ಷೆ ಆಯ್ನ ಅಕುಲು ಬೊಕ್ಕ ನಿರಂಜನ್ ಭಟ್ ಬೆಂಗಳೂರದ ಪರಪ್ಪನ ಅಗ್ರಹಾರ ಜೈಲಿಡುಲ್ಲೆರು ಉದ್ಯಮಿ ಭಾಸ್ಕರ ಶೆಟ್ಟಿನ ಕೆರನ ಕೇಸಿಗೆ ಸಂಬಂಧಪಟ್ಟದು ಒಡಿಪು ಜಿಲ್ಲಾ ಬೊಕ್ಕ ಸತ್ರ ಕೋರ್ಟ್ ಕೊರ್ನ ತೀರ್ಪುನು ಪ್ರಶ್ನೆ ಮಲ್ತದು ಜೀವಾವಧಿ ಶಿಕ್ಷೆ ಆತಿನ ಆರೋಪಿಲು ರಾಜೇಶ್ವರಿ ಶೆಟ್ಟಿ ಬೊಕ್ಕ ನವನೀತ ಶೆಟ್ಟಿ ಮೇಲ್ಮನವಿ ಬೊಕ್ಕ ಜಾಮೀನು ಅರ್ಜಿನ ಕರ್ನಾಟಕ ಹೈಕೋರ್ಟ್ಗೂ ಸಂದಾದೆರ 2014 ನಡತಿನ ಕೆರನ ಕೇಸದ ವಿಚಾರಣೆ ನಡಪಾಯಿನ ಜಿಲ್ಲಾ ಬೊಕ್ಕ ಸತ್ರ ಕೋರ್ಟು ಜೂನ್ 8 ಮಹತ್ವದ ತೀರ್ಪು ಕೊರ್ದು ಭಾಸ್ಕರ ಶೆಟ್ಟಿನ ಬೊಡಿದಿ ರಾಜೇಶ್ವರಿ ಶೆಟ್ಟಿ ಮಗೆ ನವನೀತ ಶೆಟ್ಟಿ ಬೊಕ್ಕ ಜ್ಯೋತಿಷರು ನಿರಂಜನ ಭಟ್ಟಗ್ ಜೀವಾವಧಿ ಶಿಕ್ಷೆ ಪಾಡ್ದಿತ್ತಡ ಅಂಚಾದ ಅಕುಲು ಮೂವೀರ ಆರೋಪಿಲು ಬೆಂಗಳೂರದ ಪರಪ್ಪನ ಅಗ್ರಹಾರ ಜೈಲಿಡುಲ್ಲೆರ ಈ ತೀರ್ಪುದ ಮಿತ್ತು ಜುಲೈ 5 ರಾಜೇಶ್ವರಿ ಶೆಟ್ಟಿ 7 ನವನೀತ್ ಶೆಟ್ಟಿ ಮೇಲ್ಮನವಿ ಕೊರ್ದು ತೀರ್ಪುಗೂ ತಡೆಪು ಆಜ್ಞೆ ಪಾಡ್ದು ಎಂಕ್ಲಿಗ್ ಜಾಮೀನ್ ಕೊರಡುಂದು ಹೈಕೋರ್ಟ್ಗೂ ಅರ್ಜಿ ಕೊರ್ದಿತ್ತೆರ ದೆತ್ತ ವಿಚಾರಣೆ ಮೂಜುವಾರಡ್ದು ಬೊಕ್ಕ ನಡಪೆರೆ ಉಂಡು ನಿರಂಜನ್ ಭಟ್ ಇಡೆಮುಟ್ಟ ಅರ್ಜಿ ಪಾಡ್ದು ಜೆರಂದು ತೆರೆದು ಬೈದನ ತೆನ್ಕೈತಿಟ್ಟು ಯಕ್ಷಗಾನ ರಂಗದ ಹಿರಿಯ ವೇಷಧಾರು ಸಂಪಾಜೆ ಶೀನಪ್ಪ ರೈ ಅಂಗಾರದಾನಿ ತೀರಿಯರ ಅರೆಗು 78 ವರ್ಷ ಪ್ರಾಯ ಆದಿತ್ತನ ಇಂದ್ರಜಿತು ರಕ್ತಬೀಜಾಸುರ ಕೌಂಡ್ಲಿಕ ತಾಮ್ರಧ್ವಜ ಶಿಶುಪಾಲ ವೀರವರ್ಮ ಇಂಚ ಬಣ್ಣದ ವೇಷಲೆಡು ರೈಸದಿನ ಶೀನಪ್ಪ ರೈ ಕಟೀಲು ಮೇಳಡು 33 ವರ್ಷ ಸೇರ್ದು ಬೇತೆ ಬೇತೆ ಮೇಳಲೆಡು 51 ವರ್ಷದ ಹೆಚ್ಚ ವರ್ಷ ಕಲಾ ಸೇವೆ ಮಲ್ತದೆರ ತೆನ್ಕೈತಿಟ್ಟು ಯಕ್ಷಗಾನ ರಂಗದ ಹಿರಿಯ ವೇಷಧಾರು ಸಂಪಾಜೆ ಶೀನಪ್ಪ ರೈ ಅಂಗಾರದಾನಿ ಕಾಂಡೆ ಒರ್ಮರೆ ಗಂಟೆಗೆ ಕೆಎಂಸಿ ಆಸ್ಪತ್ರೆಡು ತೀರಿಯರ ಅರೆಗು 78 ವರ್ಷ ಪ್ರಾಯ ಆದಿತ್ತನ ತೆನ್ಕೈತಿಟ್ಟದ ಆಟುಡು ಕಿರೀಟ ವೇಷಲೆಗು ಇಸಿಷ್ಟ ಆಯಾಮ ಒದಗಾಯಿನ ಕಲಾವಿದೆರಳು ಒರಿಯಾದಿತ್ತಿನ ಸಂಪಾಜೆ ಶೀನಪ್ಪ ರೈ 1943 ರಾಮಣ್ಣ ರೈ ಬೊಕ್ಕ ಕಾವೇರಿ ರೈ ಮೊಕ್ಲೆಗು ಮಗೆಯಾದ ಪುಟ್ಟಿಯೇರ ನಾಟ್ಯಾಚಾರ್ಯ ಕಾವು ಕಣ್ಣಣ್ಣೆರೆಡ್ದು ಯಕ್ಷಗಾನ ನಾಟ್ಯಾಚಾರ್ಯ ಮಾಸ್ಟರ್ ಕೇಶವೆರೆಡ್ದು ಭರತನಾಟ್ಯ ಬಣ್ಣದ ಕುಟ್ಯಪ್ಪೆರೆಡ್ದು ಯಕ್ಷಗಾನ ಬಣ್ಣಗಾರಿಕೆ ಅಮ್ಮೆರೆಡ್ದು ಅರ್ಥಗಾರಿಕೆ ಕಲ್ತಿನ ಶೀನಪ್ಪ ರೈ ಕುಂಡಾವು ಮೇಳ ವೇಣೂರು ಮೇಳ ಇರುವೈಲ್ ಮೇಳ ಕಟೀಲು ಎಡನೀರು ಹೊಸನಗರ ಹನುಮಗಿರಿ ಮೇಳ ಇಂಚ ಬೇತೆ ಬೇತೆ ಮೇಳಲೆಡು 51 ಹೆಚ್ಚ ವರ್ಷ ತಿರ್ಗಾಟ ಮಲ್ತಿದೆರ ಅವೆಟ್ಟು ಕಟೀಲು ಮೇಳೊಡೆ 33 ವರ್ಷ ಇತ್ತೆರ ಇಂದ್ರಜಿತು ರಕ್ತಬೀಜಾಸುರ ಕೌಂಡ್ಲಿಕ ಹಿರಣ್ಯಾಕ್ಷ ತಾಮ್ರಧ್ವಜ ಶಿಶುಪಾಲ ವೀರವರ್ಮ ದೇವೇಂದ್ರೆ ಅರ್ಜುನೆ ಇಂಚ ಬೇತೆ ಬೇತೆ ವೇಷಲೆಡು ಪುದರ್ಪೊಯ್ ಕಲಾವಿದರಾದಿತ್ತಿನ ಸಂಪಾಜೆ ಶೀನಪ್ಪ ರೈ ಬೊಡಿದಿ ಗಿರಿಜಾವತಿ ಬೊಕ್ಕ ಜೋಕುಲು ಜಯರಾಮ ರೈ ರೇವತಿ ಶೆಟ್ಟಿ ಬೊಕ್ಕ ರಜನಿ ರೈ ಮೊಕ್ಲೆನು ಅಗತಿದೆರ ಸುರತ್ಕಲ್ದ ಕಾಟುಪಳ್ಳಡು 6 ವಾಸ ಮಲ್ತದಿತ್ತೆರ ಒಡಿಪುದ ಪರ್ಕಳಡ್ದು ಬಾರ್ಕೂರುಗೂ ಪೆರ್ಮರಿದ ಕಿನ್ನಿ ಒಂಜಿ ಸ್ಕೂಟರ್ಡು 24 ಕಿಲೋಮೀಟರ್ ಸಂಚಾರ ಮಲ್ತದಿನ ವಿಚಿತ್ರ ಸಂಗತಿ ನಡೆತದನ ಬಾರ್ಕೂರುಡು ಪುನ ಅಮೀನ್ ಕುಟುಂಬದಕ್ಲಿನ ಇಲ್ಲೋ ಕೆಲಗು ಪೋಪುನ ಸಾಮಾಜಿಕ ಕಾರ್ಯಕರ್ತರು ಗಣೇಶ್ ರಾಜ್ ಸರಳ ಬೊಟ್ಟುದಾರಿನ ಸ್ಕೂಟರ್ಡು ಪೆರ್ಮರಿದ ಕಿನ್ನಿ ದೆಂಗದು ಕುಲ್ಲದಿತ್ತನ ಪೆರ್ಮರಿನು ಬಾರ್ಕೂರುದ ಬಂಡಿಮಠ ಕಾಡಗು ಬಿಡ್ತೆರ ಒಡಿಪುದ ಅಚ್ಯುತನಗರದ ವಸತಿ ಸಮುಚ್ಚಯ ಒಂಜೆಟ್ಟು ತೋಜಿದಿನ ಪೆರ್ಮರಿದ ಕಿನ್ನಿ ಒಂಜಿ ಪಾರ್ಕಿಂಗ್ ಮಲ್ತದಿನ ಜಾಗಿಡು ಸ್ಕೂಟರ್ಡು ಎದುರು ದೆಂಗದು ಕುಲ್ಲುದು ಪರ್ಕಳೊಡ್ದು ತುಳುನಾಡ ಬಾರ್ಕೂರು ಹೋಬಳಿ ಮುಟ್ಟ ಗಾಡಿಡೆ ಪೋತುಂಡು
ಬಾರ್ಕೂರುಡುಪ್ಪುನ ಅಮೀನ್ ಕುಟುಂಬದಕ್ಲಿನ ಇಲ್ಲೋ ಕೆಳಗೆ ಬತ್ತದು 24 ಕಿಲೋಮೀಟರ್ ಪೋಯಿನ ಪೇರ್ಮರಿದ ಕಿನ್ನಿ ಅವಳು ತೋಜಿದು ಆಚಿರ ಉಂಡು ಮಲ್ತದನ ಅವು ಸಂಚಾರ ಮಲ್ತದಿನ ಸ್ಕೂಟರ್ ಸಾಮಾಜಿಕ ಕಾರ್ಯಕರ್ತರು ಗಣೇಶ್ ರಾಜ್ ಸರಳ ಬೊಟ್ಟುದರೆಗೆ ಸೇರ್ದಂಡ ದೆನತೂದು ಗಣೇಶ್ ರಾಜ್ ಬಾರ್ಕೂರು ಹಣೆಹಳ್ಳಿ ಮಾಸ್ತಿನಗರದ ಉರಗ ತಜ್ಞರು ಮೋಹನಣ್ಣ ಬೊಕ್ಕ ಅವೇ ಊರ್ದ ಬೈಕಾಡಿ ರಾಜಶೇರ್ನ ಒಟ್ಟುಗು ಪೋದು ಅವೇನು ಬಾರ್ಕೂರ್ದ ಬಂಡಿ ಮಠದ ಕಾಡುಗು ಬಿಡ್ತಿರ ಪುರುಷೋತ್ತಮ ಕುಮಾರ್ ಬೈಕಂಪಾಡಿ ಅಜಯ್ ಸಾಗರ್ ಶಿಕ್ಷಕಿ ರಂಜಿತಾ ಬೊಕ್ಕ ಜ್ಯೋತಿ ಗಣೇಶ್ ರಾಜ್ ರಕ್ಷಣಾ ಕಾರ್ಯಡು ಸಹಾಯ ಕೊರ್ದಿತ್ತಿರ ಸುಮ್ನಿರು ಮೆಲ್ಲ ಮೆಲ್ಲ ಅದು ಹಂಟಿಂಗ್ ಕಲಿಲ್ಲ ಕಲ್ತಿರೋ ಈಗ ಒಬ್ಬರು ಹಂಟ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಕಟ್ಟದು ಸಮಾಜ ಸೇವೆ ಮಲ್ಪುನವು ಪುಗರ್ನಂಚಿನ ಮೆಚ್ಚುಗೆದ ಸಂಗತಿಯಿಂದ ಬೆದ್ರದ ಶಾಸಕರು ಉಮಾನಾಥ ಕೋಟ್ಯಾನ್ ಪಂತೆರ ಪಾವಂಜೆದ ಶ್ರೀ ನಾಗವ್ರಜ ಕ್ಷೇತ್ರಡು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ನಡಪಾಯಿನ ದಶಕ ಕಥಾ ಸುಧಾ ಯಕ್ಷಗಾನ ತಾಳಮದ್ದಳಿ ಕೂಟದ ಮುಗಿತಲಡು 6 ಪಾಲ್ದೆತ್ತೊಂದು ಪಾತಿರಿಯರ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ದಾನಿಲೆಟ್ಟು ಪಾವಂಜೆ ಶ್ರೀ ನಾಗವ್ರಜ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ದೇವೊಲ್ಯುಡು 10 ದಿನ ದಶಕತ ಸುಧಾ ಯಕ್ಷಗಾನ ತಾಳಮದ್ದಳಿ ಕೂಟ ನಡಪಾದ ಅವಿತ ಮುಗಿತಲ ಅಟ್ಟಣೆ ಆದಿತ್ತನ ಶನಿವಾರ ನಡೆತಿನ ಮುಗಿತಲ ಸಭಾ ಕಾರ್ಯಕ್ರಮಟ್ಟು ಶಾಸಕರು ಉಮಾನಾಥ್ ಕೋಟ್ಯಾನ್ ಪಾತಿರ್ದು ಯಕ್ಷಧ್ರುವ ಪಟ್ಲ ಸತೀಶ ಶೆಟ್ರಿಗೂ ಕಲಾದೇವಿ ಒಲಿದು ಬೈದಿರ ಫೌಂಡೇಶನ್ ಟ್ರಸ್ಟ್ ಕಟ್ಟದು ಸಮಾಜಗೂ ಉಪಕಾರದ ಬೇತೆ ಬೇತೆ ಕಾರ್ಯಕ್ರಮಲಿನ ನಡಪಾವನವು ಪೆರ್ಮೆದ ವಿಷಯ ಅಂತ ಪಂಡಿರ ಪಾವಂಜೆ ನಾಗವ್ರಜ ಕ್ಷೇತ್ರದ ಧರ್ಮದರ್ಶಿ ಯಾಜಿ ನಿರಂಜನ ಭಟ್ರು ಪಾತಿರ್ದು ಎಡ್ಡೆಪ್ಪು ಬೈಕೇರ ರಂಗಪೂಜೆ ವಿಶೇಷವಾಗಿ ಆಗ್ತಾ ಇದೆ. ಅದೇ ಸಂದರ್ಭದಲ್ಲಿ ಶಾಸಕರ ಹಾರೈಕೆಯ ಮಾತುಗಳು ಬಂತು. ಈ ಕ್ಷೇತ್ರದಲ್ಲಿ ಎಲ್ಲಕ್ಕಿಂತ ಹೆಚ್ಚು ಬೇಡವಿದೆ ಅಂತ ಹೇಳಿದಾಗ ಇಂತಹ ಧಾರ್ಮಿಕ ವಿಚಾರಗಳು ಆದಷ್ಟು ಇನ್ನಷ್ಟು ಹೆಚ್ಚಾಗುವಂತೆ ದೇವರು ಹರಸಲಿ ಅಂತ ದೇವರು ಖಂಡಿತವಾಗಿ ಹರಸ್ತಾರೆ. ಅಂತಹ ಕೆಲಸ ಮಾಡುವುದಂದರೆ ಸುಬ್ರಹ್ಮಣ್ಯನಿಗೆ ಬಹಳ ಇಷ್ಟ. ದೇವಸೇನಾಪತಿಯಾದ ಆತ ಈ ಕೆಲಸಕ್ಕೋಸ್ಕರವೇ ಹುಟ್ಟಿ ಬಂದವನು. ದುಷ್ಟರ ನಾಶಕ್ಕಾಗಿ ಒಳ್ಳೆಯ ಶಕ್ತಿಗಳನ್ನು ಬೆಳೆಸಲಿಕ್ಕೋಸ್ಕರ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಅಂತ ಹೇಳಿಕೊಂಡು 3 ಶಕ್ತಿಗಳು ಜ್ಞಾನೇಶ್ವರ, ಈಶ್ವರ, ಪಾರ್ವತಿ, ಒಂದು ಅರ್ಥದಲ್ಲಿ ಹಾಗೆ ಸುಬ್ರಹ್ಮಣ್ಯ ಅಂತ. ಇಂತಹ ವಿಶೇಷವಾಗಿ ಇಲ್ಲಿಯ ಸ್ಥಾಪನೆ ಆದದ್ದಂತೂ ಅದು ಯಾರಿಗೂ ಗೊತ್ತಿಲ್ಲ. ಕಾರ್ಕಳದ ಕೋರ್ಟಿನಿಂದ ಬಂದವನಂತ ಅಷ್ಟಮಂಗಲ ಪ್ರಶ್ನೆಯಲ್ಲಿಟ್ಟರೆ ಆತ ಕೋರ್ಟಿನಿಂದ ಬಂದ ಸುಬ್ರಹ್ಮಣ್ಯ. ಹಾಗಾಗಿ ಯಾವನ್ನೂ ತಪ್ಪು ಮಾಡಲಿಕ್ಕೆ ಬರೋದಿಲ್ಲ, ತಪ್ಪು ಮಾಡುವವನನ್ನು ಉಳಿಲಿಕ್ಕೂ ಬಿಡೋದಿಲ್ಲ ಅಂತ ಹೇಳಿ ದೇವಾಲಯದ ಆಡಳಿತ ಮುಕ್ತೇಸರರು ಶಶೀಂದ್ರ ಭಟ್, ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ದ ತಾಪಕಿಯರು ಭಾಗವತರಾದಪ್ಪನ ಪಟ್ಲ ಸತೀಶ ಶೆಟ್ಟಿ, ಕಲಾವಿದರು ಸೀತಾರಾಮ ತೋಳ್ಪಡಿತ್ತಾಯ, ಬೆಂಗಳೂರದ ಚಾರ್ಟೆಡ್ ಅಕೌಂಟೆಂಟ್ ದಿವಾಕರ್, ಟ್ರಸ್ಟ್ದ ಸುರತ್ಕಲ್ ಘಟಕದ ಗುರ್ಕಾರ್ಯರು ಸಂತೋಷ್ ಕುಮಾರ್ ಶೆಟ್ಟಿ, ಉದ್ಯಮಿ ಜಯರಾಮ್ ಶೇಖ ಪಾಲ್ದೆತ್ತೊಂಡಿರ ಇತ್ತ ಕುಡೋರೈನಿತ ಮಲ್ಲ ಸುದ್ದಿಲೋ ಪಾಕ ಜನತಾ ರೇಷನ್ ಕಾರ್ಡ್ ದೆತ್ತುಪಾಡ್ನೇಕ್ ಕಾರ್ಡುದಾರರೆಡ್ದು ಭಾರಿ ವಿರೋಧ. ಹೊಸ ಕಾರ್ಡ್ಗೂ ಮಾತಿರ್ಲ ಅರ್ಜಿ ಕೊರೋರಿ. ಲೋಪದೋಷ ಸರಿ ಮಲ್ಪರೆ ಕ್ರಮದೆತ್ತೊಂದು ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ. ಬ್ರಹ್ಮಾವರುಡು ವಿಶಾಲ ಗಾಣಿಗ ಪನ್ಪುನರಿಣಿಕೇರ್ನ ದುಷ್ಕರ್ಮಿಲು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಸಮಾಜ ಸೇವೆ ಮೆಚ್ಚುಗೆದ ಸಂಗತಿ. ಪಾವಂಜೇಡು ದಶಕತ ಸುಧಾ ಯಕ್ಷಗಾನ ತಾಳಮದ್ದಳಿ ಮುಗಿತಲ ಕಾರ್ಯಕ್ರಮಟ್ಟು ಉಮಾನಾಥ ಕೋಟ್ಯಾನ್. ಇಂದ್ರಜೀತು ರಕ್ತಬೀಜಾಸುರ ಕೌಂಡ್ಲಿಕ ಬಣ್ಣದ ವೇಷಲೆಡು ಪುಗಾರ್ತೆ ಪಡೆಯಿನ ಹಿರಿಯ ಕಲಾವಿದರು 78 ವರ್ಷ ಪ್ರಾಯುಡು ತೀರ್ನ ಸಂಪಾಜೆ ಶೀನಪ್ಪ ರೈ ನನವಂಜನೆಂಪು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಲೆ ಇತೇ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸಲ್ಮೆ.